దాని ఇంచ నడతావా తిందే ఎన్న కారు ఇంచండ ఇంచెచ్చి దాండలు ఇంచదా నడతా తిని ఎంట్రీ మార్క్ ఎన్న కారు కరెక్ట్ ఉండు ಅಬ್ಬಾ ಬೇಲೆಂಜಾಂಡ್ ಇನ್ನಿ ಈ ಆಸ್ಪತ್ರೆನು ಆಲ್ಟ್ರೇಷನ್ ಮಲ್ತೀನಿ 7 ಲಕ್ಷ ಖರ್ಚು ಮಲ್ತು ಆಲ್ಟ್ರೇಷನ್ ಮಲ್ತೀನಿ ಫುಲ್ ಆಲ್ಟ್ರೇಷನ್ ಅಲ್ಪ ಅಲ್ಪ ಬೋರ್ಡ್ ಪೂರ ಸೆಟ್ ಆತಂದು ಇತ್ತೆ ಡಾಕ್ಟರ್ ಬತ್ತು ಉದ್ಘಾಟನೆ ಮಲ್ಪೊಡು ಡಾಕ್ಟರ್ ಮಿನಿ ಬತ್ತದು ಈ ಬೋರ್ಡ್ ತೂಂಡ ಕುಸಿಟ್ ಲೈಫ್ ಬೇರ್ ಅಲ್ಲೇ ಕಾರ್ಡ್ ಲೈಫ್ ನಾ ಜನ ಡಾಕ್ಟರ್ ದಾನಿ ಇಂಚ ನಡ್ತಾ ಹತ್ತೀನಿ ಎಂಟ್ರಿ ಮಾರ್ಕ್ ಎತ್ತಪ್ಪ ನನ್ನ ಕಡೆ ಮುಟ್ಟಲ್ಲ ಇಂಚೇನಿ ನನ್ನ ಕಾರ ಇಂಚತೆ ಇರ್ ಸೊಲ್ಲೆ ಅತಿ ಸೊಲ್ಲೆ ಅಮ್ಮಿ ಮಾರಿ ಡಾಕ್ಟರ್ ಫುಲ್ ಆಲ್ಟ್ರೇಷನ್ ಆತನು 7 ಲಕ್ಷ ಖರ್ಚು ಮಲ್ತು ಆಲ್ಟ್ರೇಷನ್ ಆತನು ಈರ್ನ ಕೈಡ್ದೆ ಉದ್ಘಾಟನೆ ಅವಡಿನಿ ಏನಾರ್ದೇನಾ ತುಲೆ ಅಲ್ಪ ಅಲ್ಪ ಬೋರ್ಡ್ ಸರಿ ಶುರು ಮಾಡ್ಬೇಕು ತಾಯಿಲೇಟ್ ಮಾಡ್ಬೋದು ಅಲ್ಲಿ ಇಡಲಿ ಕಮಾನ್ ಓಪನ್ ಆಲ್ ಪ್ಲೇ ಡಾಕ್ಟರ್ ತಯಾರಿದ್ದೆ ಎಂಚಿನ ಗಂಜಿ ಊಟ ತಯಾರಿದ್ದೇನೆ ಮಾರಾಯ ಎನ್ನೆಂಚಿನ ಮೂಲ ಕ್ಯಾಂಟೀನೆಯ ಡಾಕ್ಟರ್ ಲಭ್ಯರಿದ್ದಾರೆ ಅವಳು ಅಂಜಾವಡ ಮಲ್ಪಾವ್ ಅವ್ ಜನಕ್ಕೆ ಗೊತ್ತಾಗ್ಬಿಡು ಬಿಡಿ ಶೌಚಾಲಯಕ್ಕೆ ದಾರಿ ಗಂಡಸರು ಹೆಂಗಸರು ಬಾಣದಾನೆ ಒಂಜೆ ಸೈಡ್ ರಡ್ಡು ಟಾಯ್ಲೆಟ್ ಒಂಜೆ ಸೈಡ್ ಟಾಯ್ಲೆಟ್ ರಡ್ಡತ್ತು ಟಾಯ್ಲೆಟ್ ಇಪ್ಪು ಒಂಜಿ ಬಾಣ ಒಂಜೆ ಸೈಡ್ ಅವು ಒಂಜೇಕೆ ಪೋರೆ ಅಂತ ಬೊರ್ಚಿ ಮಾರ ಗಂಡಸರು ಹೆಂಗಸರು ಶೌಚಾಲಯ ಯಾವ ಪೈ ಡಾಕ್ಟ್ರೆ ಶೌಚಾಲಯ ಇಲ್ಲಿ ಗಲೀಜು ಮಾಡಬಾರದು ಎಂಚ ಶೌಚಾಲಯ ಇಲ್ಲಿ ಗಲೀಜು ಮಾಡಬಾರದು ಅದೇ ಶಶಿ ಅಣ್ಣ ಶೌಚಾಲಯ ಬೋದು ಗಲೀಜು ಮೇಲೆ ಬಂದ ಮನಸ್ಸು ಮಲ್ ಬರ ನಿನ್ನ ಅಲ್ಲಿ ಶುಚಿತ್ವ ಕಾಪಾಡಿ ಅವಳು ಮಾರಾಯ ಶೌಚಾಲಯ ಯಾವ ಅಂಜಾವಡ ರಪ್ಪ ಇಡೆಯಲ್ಲಿ ಬೆಳಿಗ್ಗೆ 10ರಿಂದ ಮಧ್ಯಾಹ್ನ 1ರವರೆಗೆ ಡಾಕ್ಟರ್ ದರ್ಶನ ಇದನ್ನು ಕೂಡ ಬರೆದಳು 1ರಿಂದ 3ರವರೆಗೆ ಡಾಕ್ಟರಿಂದ ನರ್ತನ ಬೋರ್ಡ್ ಮಲ್ ಇದಾನೆ ಬರ್ತಾನ ಸಾವೆ ನಿನ್ನ ಡಾಕ್ಟರ್ ಸಂದರ್ಶನ ಅವಡು ಸಂದರ್ಶನ ಅವಡು ಸಾವು ಅಂಜಿ ಬಿಡುದು ನಿನ್ನ ಸಾವುಡ ನಾವು ಸರಿ ಮಲ್ಪಿಯ ಮಾರಿ ಸರಿ ಡಾಕ್ಟರ್ ಇಡೆಯಲ್ಲಿ ಮುಲ್ದುಲಿ ಭೇಟಿ ರಾತ್ರಿ 6ರಿಂದ 12ರವರೆಗೆ ರಾತ್ರಿ ಎಂಚಿನ ದೈವ ಭೇಟಿ ಆಪುನ ಮಾರಾಯ ಅವಳ 16 ಗಂಟೆ ರಾತ್ರಿ ಮುಟ್ಟ ಕಾಂಡೆ ಮುಟ್ಟ ಎತ್ತಿಂದು ಇರಗೋಸ್ಕರ ಕಾಲಮಿತಿ ಮಲ್ಪೈ ಕಾಲಮಿತಿ ಎಂಚಿನ ಭಟ್ಲೇರ್ನ ಆಟನ ಮಾರಾಯ ಏನ್ ಮೂತ್ರ ಮಾಡಿ ಕೈಕಾಲು ಮುಖ ತೊಳೆಯಿರಿ ಉಲೈ ನಳ್ಳಿಡ್ಲು ఒక ಮೂತ್ರ ಮಾಡ್ತದ ಐಟೆ ಕೈಕಾಲು ಮುಖ ತೆರ್ಕರವಂತ ಮಾರಾಯ ಐಟ್ ತೆಕ್ಕರತ್ತವು ಅವೇನು ನಳ್ಳಿದ ಕೈ ತಲ್ದೀವರೆ ఒక ಮೂಲ್ದಾಯ್ತಿ ಸೈದನಿಯಾ ಅವಲ್ದಿಂದ ಮುಲ್ದೋಜುಂಡಿ ಅವು ಬಿಡಿ ಈರ್ ಕುಲ್ಲುನ ಜಾಗೋಲು ಎನ್ನ ಬೋರ್ಡ್ ಬಾರ್ದನ ಈರ ಬೋರ್ಡ್ ಬಾರ್ದೆ ಸ್ವಲ್ಪ ಕುಲ್ಲುನು ಕುಲ್ಲುನು ಅಲ್ಲಿ ಇಡಲಿ ಡಾಕ್ಟರ್ ಈರ್ ಮಿತ್ತದಾದ ದೂಪುನು ನಿನ್ನ ಅಮ್ಮ ಮಿತ್ತೋಲ್ ಕುಲ್ಲುನಿ ಯಾನ್ ತಿರ್ತು ಕುಲ್ಲುನತ ಮಾರಾಯ ಅತಿ ಈರ್ ಮಿತ್ತು ಕುಲ್ಲುನತಿ ಮಿತ್ತು ಕುಲ್ಲುನಿ ಯಾನ್ ಇಲ್ಲಾಡ ಮಾರಾಯ ಬಸ್ಸು ಫ್ಲೋರ್ಡು ಮೂರು ತಿರ್ತೆ ಕುಲ್ಲುನಿಯಾ ಅಂಜನ ತಿರ್ಗದಿಕ್ಕ ಅವು ಈ ವೈಟ್ ದೀತ್ ನಾವು ಬೋರ್ಡು ಅವು ಬಿಯರ್ದ ಬಾಟ್ಲಿಡಿ ಅಡಿಗೆ ತೂಕೋರು ಹೇಗೆ ರಾಕೆಟ್ ಲಕ ದೀತದ ಪೋಡ್ ಮಿತ್ತು ನೀನು ನಾವು ಹೊಡ್ಚೋ ಚೇಂಜ್ ಮಾಡ್ಕೋ ಅವು ಡಾಕ್ಟ್ರೆ ಮಾಡ್ಬೋಡು ಅವು ಬಿಡಿ ಎನ್ನ ಪುದಾರ್ದ ಬೋರ್ಡು ಓಲುಂಡು ಮಾರಾಯ ಈರ್ನ ಪುದಾರ್ದ ಬೋರ್ಡು ಮೈನ್ ಬಾರ್ದಿಯನ ಅವು ಬಾಡಂದೆ ಬೊಕ್ಕ ಹೇಳ್ಕೊಂಡು ಅಲ್ಲೇ ಉದ್ಘಾಟನಾ ಪ್ರಾರಂಭ ಈರ್ನ ಪುದಾರ್ದ ಬೋರ್ಡು ಡಾಕ್ಟರ್ ಮರಣ 2020-21 ಅಂಜಿಡ್ದು ಕುಡಂಜಿ ಬೋರ್ಡು ಬಾರ್ದೋಡು ಎಂಜಿನ ಡಾಕ್ಟರ್ ಜನನ 60-61 ಈರ್ನ ಗೋರಿ ಅಂದು ಅವರಿರ್ದು ಕಡೆ ಆದ್ರು ಮಾರ ಎಂತ ಸಾವು ಮರಣಯ ಅವ್ ಡಾಕ್ಟರ್ ವರುಣ ಓಡಿಯ ಒಂಚೂರು ಕೊಂಬ ಅಂಚಿಂಚಾತ ಮೂರಂಚಿನೇನು ರಾತ ಕೊಂಬನು ಮಾಕಬಾರ್ದು ಈ ಮರಣ ಮಲ್ತು ಬಾರ್ಸ ಈಗ ಡಾಕ್ಟ್ರೆ ಈರ್ನ ಮರಣ ಎಂಜಿ ಮಲ್ಪಿಯ ಈರ್ನ ಮರಣ ಬೋರ್ಡ್ ಹಾಕೊಂಡು ಎಂಚಿ ಸಾವಿ ಅಂಚೆ ಬರ್ಚಿ ಮಾರ ಅವು ಬಿಡಿ ಈತು ಮಾತ ಬೋರ್ಡ್ ಬಾಡ್ದನ್ ಡಾಕ್ಟ್ರೆ ಯಾನೊಂಜಿ ಪನ್ಪುನು ಜನಕ್ಲೆ ಕಣ್ಣು ಪುಡದನ್ನ ಡಾಕ್ಟ್ರೆ ಜನಕುಲು ಅಡೆಮುಟ ಕಡಿಮುಟ ಬರ್ಪುನು ಬಿರ ಹೋಗ್ಪುನು 10-15 ಜನ ಕಡಿಮುಟ ಬತ್ತಿನಿ ಬಿರ ಹೋಯ್ನಿ ಅವು ಬಿಡಿ 10-15 ಜನ ಕಡಿಮುಟ ಬತ್ತ ಬಿರ ಹೋಗ್ತಾರ ಅವನೊಂಜಿ ಸೀರಿಯಸ್ ಪೇಷಂಟ್ ಆಂಬುಲೆನ್ಸ್ ಬತ್ತೀನಿ ಆಂಬುಲೆನ್ಸ್ ಬತ್ತದ ಇಂಚ ಒಂದು ಪೇಷಂಟ್ ಜಪಡದು ಇಂಚ ತುಯ್ಯರು ಇಂಚ ತುದು ಸೀದಾ ಆಂಬುಲೆನ್ಸ್ ಇರ್ಗದು ಪಿರ ನಾನೆಂದು ಗೊತ್ತಾಯ್ಜ ದೇವಲ ಅದೇ ಡಾಕ್ಟರ್ ಇತ್ತ ಗೊತ್ತಾಂಡ ಹೇಗೆ ಹಾಕಿಂದೆ ಸೈತ್ ಬೋತ ಅವ್ಳು ಕಡಿಡೊಂಜಿ ಬೋರ್ಡ್ ಬಾರ್ದಾನ ಬೋರ್ಡ್ ಬಾಡ್ದೆ ದಾದಂದು ಬಾರ್ದ ದಾದ ಬಾಡ್ದೆ ಹೆಂಗ ಅಂದಾಜಿ ಹೆಂಗಂದಾಜಿ ಉಂಡು ಎಂಜಿನ ಬಾಡ್ದೆ
ಒಳಗೆ ಪ್ರವೇಶವಿಲ್ಲ ಪಾಂಡ ನಿನ್ನ ಅಂಬೆ ಬರ್ಪೇನೆ ಅವಳು ಸೈತು ಹೋತ್ರ ಮಾರಿ ಹಿಂಗ್ ಮಾಡ್ದೆ ನಾಯಿ ಎಲ್ಲ ಕಸ್ಟಮರ್ ಪೂರ ಹಾಮಲ್ತ ಒಬ್ಬ ಒಡೆ ಕಸ್ಟಮರ್ ಬರ್ಪುಣಿಯಾ ಅದೇ. ಈ ಬೋರ್ಡ್ ಕೊಡದು ಆಪರೇಷನ್ ಥಿಯೇಟರ್ ಮಾಡಿ ಒಳಗೆ ಪ್ರವೇಶವಿಲ್ಲ ಅಂದು ಹಾವು ಡಾಕ್ಟ್ರೆ ಡಾಕ್ಟ್ರೆ ಹಾ. ಓ ಎಂಜಿನ ಇರು ಬೋರ್ಡ್ ದೆತ್ತಿನ ನಸಿಬೆಡ್ಡೆ ಡಾಕ್ಟ್ರೆ ಎಂಜ ಇರು ಬೋರ್ಡ್ ದೆತ್ತಿನಿ ಹಾ. ಒಂಜಿ ಪೇಷಂಟ್ ಇಂಚೆ ಬರೋದು ನತ ಅಣ್ಣ ಲೆಪ್ಪುಲೈ ಬಲೆ ಅಣ್ಣ ಬಲೆ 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 ಅಕ್ಕ ಬಲೆ ಅಣ್ಣ ಬಲೆ ಅಣ್ಣ ಏನ್ ಜನ ಸಾಂದ್ ಮಾರಿದ್ದವಲ್ಲ ಐಸ್ ಕ್ರೀಮ್ ಮಾರ್ನ ಗೊತ್ತುಂಡು ಬರ್ಬೇರ ನಮಸ್ಕಾರ ಡಾಕ್ಟರ್ ಶಾಪ ಹತ್ತು ವೈನ್ ಶಾಪ್ ಮತ್ತೆ ಎಂಚಿನ ಈ ನಮೂನಿ ಬೋರ್ಡ್ ಮಾಡ್ತೀನಿ ಮಾರ ಡಾಕ್ಟರ್ ಶಾಪ್ ಈ ನಮೂನಿ ಬೋರ್ಡ್ ಬಾರ್ದಾರ ನಿಖಿಲಿಂಜ ಕ್ಲಿನಿಕ್ ಆತು ಬ್ರಹ್ಮ ಕಲಸನ ಅದೇ ಡಾಕ್ಟರ್ ಇಲ್ಲಾರ ಓಕೆ ಅವು ಯಾರು ಪೇಷಂಟ ಡಾಕ್ಟರ್ ಅತ್ತ ಡಾಕ್ಟ್ರ ಹಾ. ನಮಸ್ಕಾರ ನಮಸ್ಕಾರ ಡಾಕ್ಟರ್ ವರುಣ್ MBBS ಆವ ಡಾಕ್ಟ್ರೆ ಇಲ್ಲೇ ಆವ ಡಾಕ್ಟ್ರೆ ಎಸ್ ಪಲ್ಲೆ ಎಸ್ ಅಂಜತ್ ಎಸ್ ಬಲ್ಲೆ ಎಸ್ ಅಂಜತ್ ಎಸ್ ಪಲ್ಲೆ ಎಂತ ಡಾಕ್ಟರ್ ಎರಡು ಸಲ ಬಂಡೆ ಎಂಜಿನಂದು ಎಸ್ ಅಂಜತ್ ಮಾರೆ ಇರೇಗ ದಾದಾವಡು ಪಲ್ಲೆ ಇರೇಗ ದಾದಾವಡು ಅದೇ ಅಂಜತ್ ಓಕೆ ಏನಾರ್ದು ಇರೇಗ ದಾದಾವಡು ಬಲ್ಲೆ ಪಲ್ಲೆ ಏನಾರ್ದು ಇರೇಗ ದಾದಾವಡು ಅಂಜತ್ ಮಾರೆ ಅಂಜತ್ ಡಾಕ್ಟರ್ ಕೇನ್ನೈಕ್ ಕರೆಕ್ಟ್ ಉತ್ತ ಆನ್ಸರ್ ಕೊರಡು ಅಂಚ ಇರೇಗ ದಾದಾಪುಂಡು ದಾದ ಸಿಕ್ ಬಲ್ಲೆ ರಪ್ಪ ಡಾಕ್ಟ್ರೆ ಹುಷಾರಿಜ್ಜಿ ಡಾಕ್ಟ್ರೆ ಹುಷಾರಿಜ್ಜ ಅಂಜನ చెప్పಮ್ಮ ಹುಷಾರಿ చెప్పు ಜಪ್ಪ್ಯಾ ಜಪ್ಪು ದೊಂಗ ಜಪ್ಪು ಒಕ್ಕಲಿಂಜ ಕ್ಲಿನಿಕ್ ಪೊಲೀಸ್ ಸ್ಟೇಷನ್ ಮಾಡಿ ಜಪ್ಪು ಬಾ ಡಾಕ್ಟ್ರೆ ಹಿಡ್ದಾದ ಬನ್ಸಿಗೆ ಇಟ್ಟಕಲ್ಲ ಪುನಃ ಅಂಗಿ ಕಷ್ಟ ಮಾಡ್ಪುಣಿಯಾ ಯಾನಮಂಡಿ ಎಷ್ಟು ಮಲ್ಪಿನಿ ಯಾನಮಂಡಿ ಅಂಜೆ ನಾವು ಇತ್ತ ಬಂದಿದ್ರೆ ದಾದಾ ಒಂದುಂಡು ಓರ್ ಬಡ ಒಂದುಂಡು ಬಡಾರಿ ಹೋಟೆಲ್ ಬೈತನೆ ಮಾರಿ ಅಂಜತ್ ಇವತ್ತು ದಾದಾ ಒಂದುಂಡು ಐಕರ ಬಚ್ಚಿಲಗಾಪು ಅಬಕ್ಕ ಅಡೇಗೆ ಮರ್ಕಾಪಿನಿ ಅಬಕ್ಕ ತರೆ ಸುತ್ತು ಬಚ್ಚಲಗಾಪಿನಿ ಅಬಕ್ಕ ಬಕ್ಕ ಆತೆ ಬಂತೀನಿ ಆ ಜನ ಬಕ್ಕ ಏನ್ ಬಂತೀನಿ ಪಪ್ಪ ಏರೆ ಹುಷಾರಿಜ್ಜಿ ಪಪ್ಪಾಗ ಆಯ್ತು ಬಂದ ಲಕ್ಕೆ ನಾಯಿ ಆಯ್ ವಿಷ್ಣು ಜತ್ತಲಕ ಜತೋ ಅಂತ ಕಾರ್ಮಿಕ ಬಾರ್ದು ಮಾರಿ ಒಬ್ಬ ಹುಷಾರಿಜ್ಜಿ ಈದಾನ್ ചെയ്തിന് ಮಾರಿ ಪಪ್ಪ ಲೆಪ್ಪ್ಯಾ ಒಬ್ಬಲಿಪ್ಯಾ ಪಪ್ಪ ಲೆಪ್ಪ್ಯಾ ಪಪ್ಪ ಬಲೆ ಪಪ್ಪ ಬಲೆ ಸಾವಿರ ಬೇಗ ಓ ಓ ಓ ಮಾರಿ ಬೇಗ ಬಲೆ ದೀಪಾಕರ ಇಲ್ಲಕ ಮೆಲ್ಲ ಬರ್ಪಾರ ಬಲೆ ಬೇಗ ಅಜರ ಗುಲ್ಲೆ ಗುಲ್ಲೆ ಅಜರ ಗುಲ್ಲೆ ಗುಲ್ಲೆ ದಾದೆ ಪುದಾರೆ ಸೋಮನಾಥ ಮಂಗಲ್ ಪಾಡಿಯಾ ಮತ್ತಪ್ಪ ಬೊಕ್ಕ ಅಂಬಲ್ ಪಾಡಿ ಆ ಪಲ್ಲೆ ಆ ಅಂಚತ್ತೆ ಆ ಪಲ್ಲೆ ಆ ಅಂಚ ಅತ್ತನ್ನ ಆ ಪಲ್ಲೆ ಆ ಡಾಕ್ಟ್ರೆ ಡಾಕ್ಟ್ರೆ ಈಗಲೂ ಟೆಸ್ಟ್ ಮಲ್ಪನ ಹತ್ತು ಶಾಸ್ತ್ರೀಯ ಸಂಗೀತ ಕಲ್ಪವನ ಅಂಚತ್ ಬಾಯಂಗಲೆ ಚನೆ ಈರ್ದಾಲ್ತೀನಿ ಬಾಯಂಗಾಯ್ನಿ ಹೆಚ್ಚಿನ ಬಾಯಂಗರು ಬಾಯಿ ಓಪನ್ ಮಲ್ಪ್ಲೆ ಬಾಯಿ ಓಪನ್ ಮಾಡ್ಬಾರ ಬನ್ನಿ ಬಾಯಿ ಓಪನ್ ಮಲ್ಪಿಯ ನಿನ್ನ ಸಾವು ಕಂಗಡಿ ಬಾಯಿ ಬಿಡ್ಲ ಕಣ್ ಮಾರಿ ನಿನ್ನ ಅತ್ತಿಯ ಆಜಂತ ಓಪನ್ ಮಾಡ್ಬಾರ ಬನ್ನಿಯ ಕುಟುಂಬಡು ಒರಿ ಬಾಯಂಗಂಡಯೋ ಹೌದೇ ಸಂದುಂಡು ಸಂದರೆ ನಿಗುಲೆಂಜಿನ ಮುಡುಪು ಕಟ್ಟು ನಾವು ಮಾರ ಬಾಯಿ ಓಪನ್ ಮಲ್ಪ್ಲೆ ಓಪನ್ ಮಲ್ಪ್ಲೆ ಲೇ ಬ್ಯಾಟ್ ಕಣ ಬೋದು ನೀವು ಆಜಿ ಸೆಲ್ದ ಮಲ್ಲಗ ನೋಡ ಆಜಿ ಸೆಲ್ದ ಬ್ಯಾಟ್ ಬೋದು ಎಂಗ್ಳು ಶಿಕಾರಿ ಬಿದ್ದಾಡ್ತಾನ ಮಾರಿ ಎಲ್ಲೇ ಸೆಲ್ ಕಣ ಬ್ಯಾಟ್ ಕಣ ಎಲ್ಲೇ ನೆಪ್ಪು ನಿಂದೆ ಆ ಮಲ್ಪ್ಲೆ 1 3 4 ಕಾಲಿಂಡು 5 6 8 ಕಾಲಿ ಡಾಕ್ಟ್ರೆ 16 ಕಾಲು ಇಂಡದಲ್ಲಿ 16 18 ಕಾಲಿಂಡು ಡಾಕ್ಟ್ರೆ ಈಗಲೇನ ಪಿಕ್ಚರ್ಸ್ ಆಗಿದ್ದ ಸೀಟ್ ತೂಪಿನ ನಾಲ್ಕು ಮೂರು ಕಾಲಿ ಉಂಡು ಎಂಗ್ಳ ಉಲೈ ತೋರ್ಚ ಸರಿ ಎಂಗುಲ್ ತೂಪುನು ಏತ್ ಪರು ಉಂಡು ಎಂಗುಲ್ ಅರುದುವಾರ ಒಂದೇನು ಎರುವೆ ಸಾವು ಬೇಜೇರಿ ಇಂತತ್ಯ ಅವ್ ಲೈಟ್ ಮಾಡಿ ತೋರ್ಚು ಆ ಮಲ್ಪ್ಲೆ ಎಷ್ಟವು ಆಮಲ್ಪ್ಲೆ ನನ್ನಂತೆ ಒಂಚೂರು ಜೋರು ಉಲಾಯಿ ಪೊಗ್ಗುದು ಟೆಸ್ಟ್ ಮಲ್ಪವಾರ ಇಂತತ್ಯ ಆಗ್ತದೆ ಹಂಗ ಅವನು ಉಲಾಯ್ದು ಎಲ್ಲೇ ನಾಳೆ ತೋಜೋರ್ಚ ನಾಳೆ ಬಿದೆ ಬಡ್ಲೆ ನನ್ನಂತೆ ಬಡ್ಲೆ ಅಲ್ಲೇ ಬಂದಿದೆ ಬಾಡ್ಲೆ ಬಾಡ್ಲೆ ಅಂತ ಒಂಜಿ ಈತ್ ಬಿದಾಯ ಬಾಡ್ಲಿಗೆ ಒಂಜಿ ಈತ್ ಬಿದಾಯ ಬಾಡ್ರೆ ಎಂಚಿನ ಡಾಬರ್ ನಾಯ್ತ ನಾಳೆ ಅಂಚತ್ತಾವು ಎಂಗ್ ತೂಡಾಪಡ ಟೆಸ್ಟ್ ಮಾಡ್ಬೋಡ ಅಂಜತ್ತಾವ್ ತಲೆ ತಿರ್ಕೊಂಡ ತಲೆ ತಿರ್ಕೊಂಡು ಡಾಕ್ಟ್ರೆ ಎಂಚ ತಿರ್ಕೊಂಡು ಅಲ್ಲೇ ಇಂಚ ತಿರ್ಕೊಂಡು
ఇంచ తిరుగు ముక్క ఇంచాలా తిరుగు తిరగండి ఎంకల్లా తిరుగుతా మరి సావు అంచెత్తి కన్ను కత్తలాపుండా ఏ పాపుండు కన్ను ముచ్చినా కాపు కన్ను ముచ్చి ఎంకల కత్తలాపుతా మరి అబ్బొక ఒల్పాపునా పాపుండు డాక్టర్ ఏపా అండ్ ఆజరే కాపుండు చెత్తన్నా చక్కెర బర్పుండా చక్కర పరుపుండు డాక్టర్ ఏ బర్పుండవు పూజార 4 గంటೆ ಬರ್ಕೊಂಡು ಕುಡಿ ಎನ್ನ ಬೀಡಿದ ಫ್ರೆಂಚಿಗೆ వా చక్కరి ಅಂಚತ್ತು ಮಾರೆ ಫ್ರೆಂಚ ಕಕ್ಕರ ಬರ್ಪುಂಡ ಚಕ್ಕರ ಬರ್ಪುಂಡು ಡಾಕ್ಟ್ರೆ ಏಪ ಬರ್ಪುಂಡು ಅವು ಬಿಯರ್ಲ ಹಾಟ್ಲ ಮಿಕ್ಸ್ ಅಂಡ ಕಕ್ಕರ ಓ ಪಾಪ ಎಂಕ್ಲ ಕಕ್ಕರ ಆರ್ಪುಂಡು ಮಿಕ್ಸ್ ಆಂಡ ಅವು ನಿಕ್ಕಲ ಕಕ್ಕರ ನಿಕಲ ಫ್ಯಾಮಿಲಿ ಪುಡಿ ಫ್ಯಾಮಿಲಿ ಮಾರೆ ఎత్తు. ಬೀಪಿ ಉಂಡಾ ಬೀಪಿಂಡು ಡಾಕ್ಟ್ರೆ ಏತುಂಡು ಒಂಜಿ ಕ್ವಾಟ್ರುಂಡು ಸಾವು ಇನ್ನೊಂದು ಆಯ್ತು ಸೈದಿನಿಯಾ నేను తక్కువడా ಕಕ್ಕನ್ ಬರ್ಚೂಲ ಬ್ಯಾಗ್ ಬಾಡಿ ಅನ್ನ ಶುಗರ್ ಉಂಡಾ ಶುಗರ್ ತುಂಬಿತ್ತು ಡಾಕ್ಟ್ರೆ ತೆಜ್ಜಿ ಇತ್ತದಾನಜ್ಜಿ ಗೋಧಿ ಓಲು ಸೊಸೈಟಿ ಸೊಸೈಟಿ ಅತ್ಯಾನ್ಕೇನು కొలుతులేతా ఇది నీకు సీపే పడకే ఉండకేను సీపే పడకే ఉండా అంచెత్తు ఈయన పడికే తీపేండా ఈయన పడికే తీపేండా ಎಂಕ್ ಗೊತ್ತು ಜೀರ್ ಬರ್ದು ತೂಪನಾ ಮೊಬೈಲ್ ಅವರ ಶುರು ಮಲ್ಪನಾ ಒಬ್ಬ ಡಾಕ್ಟರ್ ಯಾನಿ ಅದೇ ಹೋದ್ರೆ ಅಂಚತ್ತಿ ಒಂದು ಪಡಿಕೆ ಉಂತು ಬರ್ಪುಣ ಪಡಿಕೆ ಉಂತು ಬರ್ಪುಣ ತುದು ಬರ್ರೆ ಟ್ಯಾಬ್ಲನ ಮಾರೆ ಏ ಅಂಚತ್ತು ತುಗೆ ಇಡೆ ಬಲೆ ಕಂಟ್ರೆಸ್ಟ್ ಮಲ್ಪ ఈయన కిడ్నీ టెస్ట్ మల్పడు అప్పుడు దాంతో ఈయన కిడ్నీ టెస్ట్ మల్పావే ಅಟ್ಟ ಮುಟ್ಟ ನಿನ್ನ ದೇವಿ ನನ್ನಯ ಗಂಡ ಎಲ್ಲಿಗೆ ಹೋದ ನಿನ್ನ ಅಪ್ಪನ ಮನೆಗೆ ಹೋದ ಏರಿಯಾ ಅಂಚತ್ತಾರು ಕಿಡ್ನಿ ಟೆಸ್ಟ್ ಕಿಡ್ನಿ ಟೆಸ್ಟ್ ಮಲ್ಪುನು ನೀರು ಕಿಡ್ನಿ ಟೆಸ್ಟ್ ಮಾಡ್ತಾ ಅನ್ನ ಕಿಡ್ನಿ ಅಷ್ಟು ಗೊಬ್ಬು ನಮ್ಮ ಅಂತ ಟೆಸ್ಟ್ ಮಾಡ್ತಾವ್ ಯಾನಿದ್ದೀರ ಡೈರೆಕ್ಟ್ ಪನೋಡ ಬನ್ನಿ ఈయన కిడ్నీ పోతుండు ಅಂದ ಹೋಂಡ ಪೋಡಂಚ ಪಾಪ ಇಂಗೆ ನೆಗ್ಲೆಕ್ಟ್ ಮಲ್ಪಿನಿ ದುಮ್ಮದ ಕಲಂಜಿ ಗಾತೆಚ್ಚಮೆ ಎಂಜಂದು ಓಯಿನ ನಮ್ಮತ್ತೆ ಎಂಚಿನ ಅವಸ್ಥೆ ರಾಮದಾಸರೇ ಕಿಡ್ನಿ ಹೋತ್ರಿ ಜನ ಗಾದೆ ಬನ್ನೋದು ಅಂಚತ್ತು ఈయన హార్ట్ గట్టి మల్తోల్ని అంటే డైరెక్ట్ బందుల్లే ఈయన హార్ట్ గట్టి మల్తోల్ని ఈయన రెడ్ కిడ్నీలో పోతును తెలు ముందేగి అడ్డు కిడ్నీలో పోయి ఒక హార్ట్ కట్టి మలుతుతా అంచచ్చరే ఇత్త ఈయన రెడ్ కిడ్నీలో గట్టి మల్తోల్ని తాగు ఈయన హార్ట్ లో పోతుండు ಏನಮ್ಮೆ ಡಾಕ್ಟ್ರೆ ಈಗಲು ಗಡಿ ಗಡಿ ಮಲ್ಪನೆ ಹಿಡ್ದು ಒಂಜಿ ಚೀಟಿ ಮಲ್ತ್ಕೊಂಡೆ ಅನ್ ಫನ್ ಪೆಂಚಂದು ಎಂಚಾ ಗಡಿ ಗಡಿ ಒಂಜೊಂಜೆ ಮನ್ಪ ಸರಿ ಆಪುಜಿ పోయిన పనుడు వెంకలు ಈಗ ನೆಕ್ ದಾದ ಮಲ್ಪಿನಿ ಐಕಿತ್ತ ರಪ್ಪ ಆಪರೇಷನ್ ಕಮನ್ ಆಪರೇಷನ್ ಲೆಟ್ಸ್ ಗೋ ಬಾಯ್ಸ್ ಏ ಎಂಜ ಟಾಸ್ ವಿನ್ ಅದು ಫೀಲ್ಡ್ ವಿದಾಡ್ನೆ ಮಾರಿ ಆಪರೇಷನ್ డాక్టర్ యానయ్య ఒక ఈ డాక్టర్ మల్తోందుల నాయ నేను కల్పును ఏం కల్పొందుల మారి ಡಾಕ್ಟರ್ ಡಾಕ್ಟರ್ ಬೇಗ ಏತ್ ಖರ್ಚು ಆಪುಂಡು ಸಾಧಾರಣ ಮೂಜಾರೆ 4 ಲಕ್ಷ ಟಾಪ್ 4 ಲಕ್ಷ ಒಂತೆ ಕಮ್ಮಿ ಅಲ್ಬೋಲಿಯಾ ಕಮ್ಮಿ ಅಲ್ಬೇ ಕಮ್ಮಿ ಬಂಡ ಅಮ್ಮಿ ಸಾಮಾನ್ ಮತ ಪೂರ ನಿಗುಲೆ ಕೊರ್ಪುನುಂದಂಡ ಎಂಕುಲು ಖಾಲಿ ಸಂಬಳಗಿಂದ ಅಂಡ ಒಂಜಿ 3 ಲಕ್ಷ ಉಂತವಳಿ ಫುಲ್ಲು ಕಾಂಟ್ರಾಕ್ಟ್ ಎಂಕ್ಲಿಗೆ ಕೊರ್ಪಾರ್ದಂಡ 4 ಲಕ್ಷ ಆಪುಂಡವು ಹಾಕೊಂಡವು ನಾನು ಅಲ್ಬರೇ ಮಕ್ಕಳು ಆಪರೇಷನ್ ಮಲ್ಪುನ ಕ್ಯಾಟ್ರಿಂಗ್ ಮಲ್ಪುನ ನಿಗುಲು ಸಾಮಾನ್ ನಿಗುಲೆ ಕನಪಾರ್ದಂಡ ಸಾಮಾನ್ದ ಚೀಟಿ ರೆಡಿ ಉಂಡು ಕೊರಿಯಾ రెడీ ఉండు సామాన్ నికులే కనుపుందండి ఈత్ కనాలి ఈత్ బగే కంతున్న ఆపరేషన్ ఆపనవే ಗ್ಲೂಕೋಸ್ ಬದಲಾಡ್ ಬಾಟ್ಲು పోడా పోడా ಬದಲಾಡ್ ಬಾಟ್ಲು ಗ್ಲೂಕೋಸ್ ಬೋಡಿ పోడా నువ్వు గ్లూకోసే పోడింది జి గ్లూకోస్ తో పొడి కంతాడు అలాప అవే నెంకులు బాల్దిడి కలత్తు కొరప ಹೆಚ್ಚಿನ ಬೆತ್ತ ಅರ್ಕಂಜಿ ಬರ್ತೀನಿ ಸಾವು ದಬ್ಬಣ ಒಂದು 2 ಉಂಡೆ ಟೈನುಲ್ ಅದು ಕೂಡ ಕಪ್ಪಿದ್ದು ಯಾಕೆ ಕಪ್ಪುದ ನೂಲೆ ಬೋಡು ಹೇಗೋ ದಯಪಂಡ ಸ್ಟಿಚ್ ಬಾಡ್ನಿ ಊರ್ದಕಲೆ ಗೊತ್ತಾರೆ ಬಲ್ಲದೆ ಊರ್ದಾಗಲೇ ಗೊತ್ತಾಗಿರಿ ಹೆಂಗ ಗೊತ್ತಾಗ್ಬಿಟ್ಟ ಮಾರ ಗೊತ್ತಲ್ಲಗೆ ಏನು ಹೊಲ್ಪ್ಯಾವ್ ಅವ್ ಹೆಂಗ್ ಒಕ್ಕ 10 ಇರುವುದ ತರ್ಪಲೇಕಿಯವು ಅವು ಆಪರೇಷನ್ ನನಗೆ ಅಡಿಕೆ ಬಾಡ್ರೆ ಎಂಗ್ಳು ಆಪರೇಷನ್ ವೇಸ್ಟೇಜ್ ದಕ್ಕೊಂದಿಪ್ಪತ್ತೆ ಗೋಡ ಬೋರಿ ಮಲ್ಪುನ ಮಾರ ಸೈತ್ ಬಾರ ಗೋಡ 30 ತಗಡು ಮುಖ 25 ಯಾರು ಇತ್ತು అవ్వడు దగ్గర పోడు తగడు పోడు వాళ్ళు ఆపరేషన్ మల్పన జోరు బరస వస్తుందా
ಆಪರೇಷನ್ ನೇರಮೈದಾಂಡು ಅಲ್ದಿನ ಚಾರೇಂಜ್ ನೇಕಿ ಯಾರು ಬೋಡು ಅವು ಕುಟುಂಬದ ಸುತ್ತ ಕುಲ್ದು ತೂವರೆ ಎಂಚಿನ ಮಾರ ಫೆಡ್ ಲೈಟ್ ಮ್ಯಾಚ್ ಮಾಡ್ಬೋಯ್ರಿ ನಿಮ್ ಸಾಯ್ತು ಮಾರ ಮತ್ತೆ ಲಾಸ್ಟ್ ರಡ್ ಕಟ್ಟದ ಕೋರಿ ಹಿಂಗೆ ಅದು ಕಟ್ಟದ ಗಾರಿ ಬೋಡು ಕಟ್ಟದ ಗೋರಿ ಏ ಬಂಡ ಕಟ್ಟದ ಗೋರಿದ ಜೀವ ಬೋಂಡ ಎಂಗ್ಳು ಆಪರೇಷನ್ ಮಾಡ್ಪ ಮೇರ ಜೀವ ಬೋಪುಚಿ ಮೇರ ಜೀವ ಬೋನ್ಲ ಎಂಗ್ಳು ಕಟ್ಟದ ಗೋರಿ ಜೀವ ಕೊರ್ಪು ಅತ್ತದ್ದು ಬೊಕ್ಕೊಂಜಿ ಮೈನ್ 10 ಲೀಟರ್ ನೆತ್ತೆರ್ಬೋಡಿ 10 ಲೀಟರ್ ನೆತ್ತಬೇಕು 10 ಲೀಟರ್ ನೆತ್ತೆರ್ಬೋಡು ಬೋಡು. ಬಂಡ ವರ್ಮ ಅಂಟೆ ಎಂಕುಲು ಸ್ಟಾರ್ಟ್ ಮಲ್ತಡ 4 ಗಂಟೆ ಮುಟ್ಟ ಬರೋಡವು ಹೋಯ್ ಕೊಡ್ಚಾ ಅತ್ತಿಯ ರಾಮದಾಸರ ಮಕ್ಕಳೇ ಇನ್ನು ವಾರ್ಷಿಕ ಹೊಸ ಜನರೇಟರ್ ಡೀಸೆಲ್ ಗೆಲ್ಲಕ್ಕೆ ಏನು ಸಾಯ್ತು ಬೋಡ ಬಡ ವಾತ್ ಎಂಚಿನ ನಿಕುಲ್ ಮಾಟಕಲ್ಲೇ ಪುನಃ ಮಾರ ಆಯ್ತು ಮಾರ ಆಪರೇಷನ್ ಮಲ್ಪಿನ ಆಪರೇಷನ್ ಎಂಚಿ ಕರ್ಮ ಏನಿಕಲ್ಲ ಕಮ್ಮಿ ಮಲ್ಪ್ಲೆ ಮಾರ ನಡೆದಂತ ಕಮ್ಮಿ ಮಲ್ಪ್ಲಿ ಏ ಒಂದು ಲಾಸ್ಟ್ ಕಮ್ಮಿದ ಚೀಟಿ ಮಾರ ನೆಡ್ದು ಕಮ್ಮಿ ಮಾಲ್ಪರ ಎಂಗ್ಲೆ ಬಿಲ್ಕುಲ್ ಆಪುಜಿ ಈ ಬೇತೋಲ ಮಲ್ಪ ನಡಪಿಯ ಮುತ್ತು ಹೆಚ್ಚಿನ ಡಾಕ್ಟ್ರಿ ಹೆಚ್ಚಿನ ಡಾಕ್ಟ್ರಿ ನಿಕುಲ್ ಮಾತ ಏ ಓ ವೈದ್ಯೋ ನಾರಾಯಣ ಹರಿ ಎಂದು ಬಂದ್ಪೇರು ದೇವರು ವೈದ್ಯರ ನಾರಾಯಣ ದೇವರಿಗೆ ಸ್ವರೂಪ ಅಂಚ ಬಂದ್ಪೇರು ನಿಕುಲು ಮಾತ ಡಾಕ್ಟರ್ ಕಲ್ತಾ ಇರ್ಬೇಕ ಪ್ರಮಾಣ ಮಲ್ತು ಪನ್ಪಾರು ಎಂಕುಲ್ನ ಜೀವ ಪೊಂಡಲ ಮಲ್ಲೆಜಿ ಎಂಕುಲ್ ಪೇಷಂಟ್ನ ಜೀವ ರಿಪಾವ ಬಂದು ಅಂದ ನಿಕ್ಲೆ ಮೂಲ ಪೇಷಂಟ್ ಬಂದಾಗ ನಿಕಲ ವೈವಾಡ್ದ ಸೂರಾಪುಂಡು ಎಂಕ್ಲೆಗ್ಲ ಗೊತ್ತುಂಡಿ ನಿಕ್ಲೆಗ್ಲ ಬಂಗೊಂಡು ನಿಕಲ್ ಬೋಡಿತನೆ ಮಿಷನ್ ಪಾಡ್ದಾರ ಮಸ್ತ್ ಖರ್ಚು ಸಂಬಳ ಹೊರಡುಂದು ಅಂಡ ನಿಕಲ್ ತಿನ್ಲೆ ಅಂಡ 4 ತಿಂದ ಕಲ್ಪೊಡ್ಚಿ ಏ ಎಂಕುಲು ಏಪಲ್ ನಿಕ್ಲೆ ಮಾನುವ ದಯಪಲ್ನೆಗೆ ಆ ಕೊರೋನಾದ ಟೈಮ್ 10 ಜನ ಮೋಕೆಡ್ದುತ್ತಾರೆ ಕೊರೋನಾ ವಾರಿಯರ್ ಸಾಧಿತ್ತಾರೆ ಐಕ್ ನಿಕ್ಲೆಗೆ ಎಪ್ಪಲ್ ತರಗ ಸಲ್ತು ಮಾಡ್ಬೇಕು ಅಂಡ ಒಂಜಿ ವಿಷಯ ಈಗ ಲೂಟ್ಲೆ ಅಂಡ ಈ ನಮೂನಿ ಲೂಟ್ ಹೊಡ್ಚಿ ಪಾಪ ಇಂಚಿತ್ತ ಆಸ್ಪತ್ರೆ ಇಂಚಿಡ ಆತೆ ಬೋಂಡ್ ಪಾಪ ನಮಕ್ ನಮ್ಮ ಪ್ರಧಾನ ಮಂತ್ರಿ ಮೋದಿಜಿ ಆಯುಷ್ಮಾನ್ ಬನ್ಪಿನ ಯೋಜನೆ ಮಲ್ದಿರು ಬೇರೆಗೋಸ್ಕರ ಯಪ್ಪ ನಮ್ಮ ಕಂಚಿತ್ತ ಬಂಗ ಬತ್ತಂದ ಓಪನ್ ಅಪ್ ಆ ಸರ್ಜರಿ ಇಟ್ಟು ಮಂಡಂಡ 5 ಲಕ್ಷ ರೂಪಾಯಿದ ವ್ಯವಸ್ಥೆ ಉಂಡೈತು ಸಾಲ ಬಡೇಜ್ ಪಾಪ ನಂಬೋದು ಐಟ್ ಮಾಲ್ ಬಲೆ ಬೈ ಬೈ ನಮ್ಮೆ ನಿಜ ಈ ಆಪರೇಷನ್ ಮಾಡ್ತೀನಿ ನಾನು ಬದುಕುವೆ ನಮ್ಮೆ ಬದುಕಂಡ ಈರ್ನ ಗೇಲು ಸೈತುಂಡ ಆಯ್ತು ನೆನ್ನ ಗೇಲಿ